ಹೆಂಗೆ ಮಸ್ತ್ ಇಷ್ಟ. ಹಾಯ್ ಫ್ರೆಂಡ್ಸ್, ಬಲ್ಲಾಲ್ಸ್ ಕ್ಯಾಬೂಸ್ ಗನಿಗಳಿಗೆ ಮತ್ತೆ ವೆಲ್ಕಮ್. ಯಾನ ನಿಗಲ್ನ ಮೊಕ್ಕೇದ ಅಶ್ವಿನಿ ಶೆಟ್ಟಿ ಪೊಂಜೋಕಲು ಮಲ್ಲ ತಿನ್ನದಾಗ ಮದ್ಮಾಲ್ ಅಡ್ಲೆಗ್ ಪೆದ್ದದಿ ಎಡ್ಲೆಗ್ ಮೇ ಪಜ್ಜಿ ಪಜ್ಜಿ ಅವರೇ ಅಗಲ್ನ ಸ್ಕಿನ್ ಬಂಗಾರದ ಕಲರ್ದ ಗ್ಲೋ ಬರ್ರೆಗ್ ಒಂಜಿ ಎಡ್ಡೆ ಮರ್ದ್ ಪನಂದಲ್ಲೈನಿ ಮೆತ್ತೆ ಅಡ್ಪುನ ಎಂಚ ಅಂದ ತುಕ್ಕ ಮಸ್ತ್ ಟೇಸ್ಟಿಲ ಆಪುಂಡು. ತಿಂಗಲ್ಗಟ್ಲೆ ಬರಣಿಡ ಪಾಡ್ದಿಂದ ಹಾಳ ಆಪುಜಿ ಏರ್ ಟೈಟ್ ಕಂಟೈನರ್ ಪಾಡ್ದಲ ದೀವೋಲಿ ಫ್ರಿಜ್ ದೀಪ ಪನ್ಪಿನಗಲು ಫ್ರಿಜ್ ದೀವನಲ್ಲಿ ಒಂದು ಡೈಲಿ ಕಾಂಡೆ 10 ಗಂಟೆದಾಗ ಒಂಜಿ ಬೌಲದಾತ ತಿಂದದು ಪಂಡ ಐನೇಡ್ದು 5 ಟೇಬಲ್ ಸ್ಪೂನ್ ದಾತ ಆ ಮರ್ದನ ತಿಂದದು ಒಂಜಿ ಲೋಟ ಪೇರ್ ಪರಂಡ ಮಸ್ತ್ ಎಫೆಕ್ಟಿವ್ ಆಯ್ನ ರಿಸಲ್ಟ್ ನಿಗಲಿಗೆ ಗೊತ್ತಾಪುಂಡು. ಒಂದೇನು ಮಲ್ತದು ಟ್ರೈ ಮಲ್ಪ್ಲೆ ವಿಡಿಯೋ ತೂಯಿಬುಕ್ಕ ನಿಗಲಿಗೆ ಇಷ್ಟ ಅಂಡ ಲೈಕ್ ಕೊರ್ರೆ ಮದ ಪೊಡ್ಚಿ ಫ್ರೆಂಡ್ಸ್. ಬಲ್ಲಾಲ್ಸ್ ಕ್ಯಾಬೋಸ್ನು ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇಡ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪ್ಲೆ. ಮೆತ್ತೆ ಅಡ್ಪರೆಗ್ 50 ಗ್ರಾಮ್ಸ್ ದಾತ ಮೆತ್ತೆನೆಯನ್ನು 2 ದಿನ ನೆನೆತದೀತೆ. ಒಂಜಿ ದಿನ ನೆನೆತದೀತೆ ನೀರನ್ನು ಮನದಾನಿ ಕಲೆದು ರಾತ್ರೆಡು ಡ್ರೈನ್ ಮಲ್ತದು ಒಂಜಿ ಬಾಜ ನಡ್ಪಾಡ್ದು ಮುಚ್ಚದು ದೀತೆ ಮುಂಗೆ ಬೈದಂಡಲ್ಲ ಈ ಕಡೆ. ಒಂಜಿ ಬೌಲ್ ದಾತು ಬಜ್ಜೀಲು ಪೇಪರ್ ಅವಲಕ್ಕಿದೆ ತಂದೆ. ಹ್ಯಾಂಡ್ಫುಲ್ ಆಫ್ ಬಾದಾಮ್ ಬೀಜ ದ್ರಾಕ್ಷಿ ಜಾಸ್ತಿ ಬೋಡು ಪನ್ಪಿನಗಲು ಜಾಸ್ತಿ ಆ್ಯಡ್ ಮಲ್ಪೊಲಿ. ಒಂಜಿ ಬೌಲ್ ದಾತು ತಾರಾಯಿ ಪಾಡ್ದೆ ಕೊಬ್ಬರಿ ಇತ್ತಿನಗಲು ಕೊಬ್ಬರಿಲ ಆ್ಯಡ್ ಮಲ್ಪೊಲಿ. ಜೋನಿ ಬೆಲ್ಲ ಒಂಜಿ ಬೌಲ್ ದಾತು ದೇಸಿ ಘೀ ಇಲ್ಲಡೆ ಮಲ್ದಿನ ತುಪ್ಪ ಐತ ವೀಡಿಯೋನ್ಲ ಯಾನು ಶೇರ್ ಮಲ್ದೆ. ದಪ್ಪ ತಾರಾಯ್ದ ಪೇರು ಒಂಜರೆ ಗಡಿ ತಾರಾಯ್ದ ಪೇರನ್ನು ಮೂಜಿ ಲೋಟದಾತು ದಪ್ಪ ಪೇರು ಕಲೆತೆ ಮೂಜಿ ಲೋಟದಾತು ನೀರು ಪೇರು ಕಲೆತೆ. 4 ಓಲೆ ಬೆಲ್ಲ ದೀತೆ 4 ತುಂಡು. ಇತ್ತೆ ಫಸ್ಟ್ಗೆ ನಮ್ಮ ಮುಂಗೆ ಬೈದಿನ ಮೆಂತೆನ ನೀರು ಪಾಡಂದೆ ತರಿಯಾದ ಕಡೆ ಹಂಗ ನೀರು ಪಾಡಂದೆ ಕಡೆ ಹೋದು ಫ್ರೆಂಡ್ಸ್. ಇಡಿ ಇತ್ತಂಡ ಬಾಯಿಗೆ ತಿಕ್ಕಿಲಕ್ಕ ಹಾಪುಂಡು ಮರ್ದಡು ಅವೇನು ಏನು ಕಡೆದಿಯೇ ಬೆಚ್ಚಾತಿನ ದಪ್ಪ ತಳತ ಬಾಜನಗ 2 ಟೇಬಲ್ ಸ್ಪೂನ್ ತುಪ್ಪ ಪಾಡೊಂಡೆ. ಬೀಜ ಬೊಕ್ಕ ಬದಾಮನು ಫಸ್ಟ್ ನಮ್ಮ ಕಾಯ ಹೊಂಗ ಕರೆಕ್ಟ್ ಕಾಯಡವು ಲೋ ಟು ಮೀಡಿಯಮ್ ಫ್ಲೇಮ್ಡೆ ದೀವನ್ಲೆ ಫ್ರೆಂಡ್ಸ್. ಈ ಮರ್ದು ಪೊಂಜೋಕುಲು ಮಲ್ಲ ತಿನ್ನದಾಗ ಮದ್ಮಾಲ್ ಅಡ್ಲನ ಜೀವ ಪಜ್ಜಿ ಪಜ್ಜಿ ಅವರೆಗೂ ಪೆದ್ಮೆದಿ ಎಡ್ಲೆಗ್ ಮಾತ ಕೊರ್ಪೇರು. ಇತ್ತೆ ಕಾಯಿಗೆ ನಾವೇನು ಕಲೆದಿಯೇ ಒಂಜಿ ಪ್ಲೇಟ್ಗೆ ತಾರಾಯಿನ ಪಾಡಿಯೇ ತಾರಾಯಿದ ಬದಲಿಗೆ ಕೊಬ್ಬರಿನ ಪಿರೆಸದು ಪಾಡ್ನಗಲು ಇಂಚನೆ ಒಂತೆ ಪೊತ್ತೊನ್ಲೆ ಕೊಬ್ಬರಿನ್ಲ ತಾರಾಯಿಲ ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು. ಅರೋಮೆಟಿಕ್ ಆನ ಮುಟ್ಟ ಪೊತ್ಪುಗ ಫ್ರೆಂಡ್ಸ್. ಇತ್ತೆ ಬಜಿಲನ್ಲ ಯಾನು ಐಕೆ ಪಾಡೊಂಬೆ ಟೇಸ್ಟ್ಲ ಮಸ್ತ್ ಎಡ್ಡೆ ಉಪ್ಪುಂಡು ಏರ್ಲ ತಿನ್ನೋಲಿ ಅಂಚ ಟೇಸ್ಟ್ ಉಪ್ಪುಂಡು. ಮೆತ್ತೆದ ಮರ್ದಂದೆ ಗೊತ್ತಾಪುಜಿ ಆತು ಸ್ವೀಟ್ ದಲಕ್ಕ ಉಪ್ಪುಂಡು ಒಂಜಿ ನಮನಿದ ಎಸ್ ಒಂದು ಕರೆಕ್ಟ್ ಅದು ಕಾಯೊಂಬರ್ನಾಗ ಪ್ಲೇಟ್ಗೆ ಟ್ರಾನ್ಸ್ಫರ್ ಮಲ್ಪೊಡು. ಕಾಯಡು 4 to 5 minutes ಲೋ ಫ್ಲೇಮಡು ಅರೋಮೆಟಿಕ್ ಲಾವಂ ಬರ್ಪುಂಡು ಬಜಿಲ್ ಕ್ರಿಸ್ಪಿನೆಸ್ ಬರ್ಪುಂಡು. ಮತ್ತು ತುಲೆವನ್ ಟ್ರಾನ್ಸ್ಫರ್ ಮಲ್ತದಿಯೇ ಇತ್ತೆ ಅವೇ ಪ್ಯಾನ್ಗೆ ತಾರಾಯ್ದ ದಪ್ಪ ಪೇರ್ಲ ನೀರು ಪೇರ್ ರೆಡ್ಡೆಲ್ಲ ಆ್ಯಡ್ ಮಲ್ತೊಂಬೆ ಒಟ್ಟು ಆಜಿ ಗ್ಲಾಸ್ ದ ತುಂಡು ಮೂಜಿ ಪ್ಲಸ್ ಮೂಜಿ ಅವು ಕೊದಿ ಬರೋಡು ಬೆಲ್ಲ ಪಾಡ್ದು ಒಂತೆ ಕೊದಿ ಬರ್ಪಾಗ ಬೆಲ್ಲ ನೀರು ಹಾಪುಂಡು ಬೆಚ್ಚ ಮುಟ್ಟದುಂಡು ಪೇರಾದಾಗ ಬೆಲ್ಲ ಪಾಡಿಯೇ ವಾಲೆ ಬೆಲ್ಲ. ಸಪೋಸ್ ಜೋನಿ ಬೆಲ್ಲ ಬೊಡ್ಚಿ ವಾಲೆ ಬೆಲ್ಲನೆ ಪಾಡೋಂಬ ಪನ್ಪಿನಗಲು ನನಂಜಿ ಮೂಜಿ ವಾಲೆ ಬೆಲ್ಲನೆ ಆ್ಯಡ್ ಮಲ್ತೊನ್ಲೆ ತುಲೆ ಬೆಲ್ಲ ಕರೆಕ್ಟ್ ಅದು ಕಲರ್ದುಂಡು. ಇತ್ತೇನು ಗ್ರೈಂಡ್ ಮಲ್ತದ ಇತ್ತಿನ ಮೆಂತೆದ ಮಿಶ್ರಣನ ಪಾಡೊಂದುಲ್ಲೆ ತುಲೆ ಈತ ತರಿ ಅಂಡ ಕರೆಕ್ಟ್ ಆಪುಂಡು ಮಸ್ತ್ ಸಣ್ಣ ಅಂಡಲ ಎಡ್ಡೆ ಆಪುಜಿ ಫ್ರೆಂಡ್ಸ್. ಸೊ ನೀರು ಪಾಡಂದೆ ಕಡಲೆ ಪನ್ನಿ ಗಂಟು ದಾಂತಿಲಕ್ಕ ಮಿಕ್ಸ್ ಮಲ್ತೊಂಗ ಫ್ಲೇಮ್ ಲೋಟೆ ಉಂಡು 31 ಗಂಟು ಕಟ್ಟುಜಿ ತುಲೆ ಪರ್ಫೆಕ್ಟ್ ಅದು ಮಿಕ್ಸ್ ಆತಂಡು ಕೊದಿ ಬರ್ರೆ ಸ್ಟಾರ್ಟ್ ಆತಂಡು ಮಿಶ್ರಣ ಐತೆ ಅನೈಕ್ ಜೋನಿ ಬೆಲ್ಲನ ಆ್ಯಡ್ ಮಲ್ತೆ ಒಂಜಿ ಬೌಲ್ ದಾತು ಮಿಕ್ಸ್ ಮಲ್ತೊಂದೆ ಉಪ್ಪುಗ
ಸರಿ ಕೊದಿ ಬರೋಂದುಂಡು ಒಂತೆ ಥಿಕ್ನೆಸ್ಲ ಬೈದಂಡು ಆ ಟೈಮ್ ಯಾನು ಪೊತ್ತು ದೀತಿನ ಬೀಜ ಬಾದಾಮ್ ತಾರಾಯಿ ಬಜಿಲ್ದ ಮಿಕ್ಸನ್ನ ಪಾಡ್ದು ದ್ರಾಕ್ಷಿನ ಮಾತ್ರ ಯಾನು ಒಣ ದ್ರಾಕ್ಷಿನ ಪೊದ್ದುಜ್ಜಿ ಡೈರೆಕ್ಟ್ ಆ್ಯಡ್ ಮಲ್ತೆ ಅವೇ ಎಂಕಲ್ನ ಇಲ್ಲ ಮಾತ ಇಷ್ಟ ಆಪುಂಡು ಇಜ್ಜಿ ಪೊತ್ಪೋ ಪನ್ಪಿನಗಲು ಪೊತ್ತೊನ್ನೊಲಿ ಪಾಡ್ದು ಸಾಧಾರಣ ಅರ್ಧ ಗಂಟೆ ಬೋಡು ಫ್ರೆಂಡ್ಸ್ ಥಿಕ್ನೆಸ್ ಬರ್ರೆ ಈ ಮಿಶ್ರಣಗ್ ಕೈ ಆಡ ಒಂದೇ ಉಪ್ಪಲೆ ಟೈಮ್ ದೆತೊಂಡು ಆಂಡ ಟೇಸ್ಟ್ಲ ಆತೆ ಅಮೇಝಿಂಗ್ ಉಪ್ಪುಂಡು ಹೆಲ್ತ್ ಬೆನಿಫಿಟ್ಸ್ಲ ಆತೆ ಉಂಡು ಸೊ ಥಿಕ್ನೆಸ್ ಬರೋಂದುಂಡು ಆ ಟೈಮ್ ಯಾನ್ 2 ಟೇಬಲ್ ಸ್ಪೂನ್ ತುಪ್ಪ ಪಾಡಿಯೇ ಈ ಇಡೀ ಲೇಹನ ಮಲ್ಪರೆಗೂ ಅರ್ಧಡ್ದು 3/4 ಗಂಟೆ ಬೋಡು ಮಿಕ್ಸ್ ಮಲ್ತೊಂದೇ ಉಪ್ಪಲೆ ಆಯ್ನಾತು ಪೆದ್ಮೆದೆಡ್ಲೆಗ್ ಪೇರಿಜ್ಜಿ ಪನ್ಪಿನಗಲು ಒಂದೇನು ಡೈಲಿ ತಿಂಡಾಡ ಪೇರ್ಲ ಜಾಸ್ತಿ ಆಪುಂಡು ಕೂಜಲ್ಲ ಶೈನಿಂಗ್ ಆದು ಥಿಕ್ನೆಸ್ ಬರ್ಪುಂಡು ವಾಲ್ಯೂಮ್ ಹೆಚ್ಚಾಪುಂಡು ಹೇರ್ದ ಸ್ಕಿನ್ಡ್ಲ ಗ್ಲೋ ಬರ್ಪುಂಡು ಇಸ್ತುಲೆ ಆಫ್ಟರ್ 30 ಮಿನಿಟ್ಸ್ ಥಿಕ್ ಆತನ ಕಂಪ್ಲೀಟ್ ಆದ ತಳಲ ಬುಡೊಂದುಂಡು ಈ ಟೈಮಡು ಒರಿದಿನ ತುಪ್ಪನ ಪೂರ ಪಾಡ್ದು ಪರ್ಫೆಕ್ಟ್ ಆದೊಂಜಿ ಮಿಕ್ಸ್ ಕೊರ್ದು ಫ್ಲೇಮನ್ನು ಆಫ್ ಮಲ್ತು ಬುಡ್ಲೆ ಗ್ಯಾಸ್ಡ್ ಮಲ್ಪ ಪನ್ಪಿನಗಲು ಲೋ ಟು ಮೀಡಿಯಮ್ ಫ್ಲೇಮ್ಡೆ ಮಲ್ಪಲೆ ದಿಕ್ಕೆಲ್ಡ್ ಮಲ್ಪುನಗಲು ಮಂದ ಉರಿಟ್ಟೆ ಮಲ್ತೊನ್ಲೆ ಆತಂಡು ಫ್ಲೇಮನ್ನು ಆಫ್ ಮಲ್ದೆಯಾನ ಇಂಚ ಬರಣಿಡು ಪಾಡ್ದು ಮುಚ್ಚಳನ ಗಟ್ಟಿ ಮುಚ್ಚದು ಕುಂಟು ಕಟ್ಟದ ದೀಲೆ ಒಂಜಿ ತಿಂಗಳಾಂಡಲ್ಲ ದಾಲ ಹಾಳಾಪುಜ್ಜಿ ಮಾರ್ನಿಂಗ್ ಟೈಮ್ 10 o'clock ದಾಗ 4-5 ಟೇಬಲ್ ಸ್ಪೂನ್ ಒಂದೇನು ತಿಂದದು ಒಂಜಿ ಲೋಟ ಪೇರ್ ಪರಂಡ ನೆದ್ರೆಲ್ಲ ಎಡ್ಡೆ ಬರ್ಪುಣು ಬಾಡಿಲ ತಂಪು ಫೀಲ್ ಮಲ್ಪುಂಡು ಫ್ರೆಂಡ್ಸ್ ರಿಲ್ಯಾಕ್ಸ್ ಫೀಲ್ ಮಲ್ಪುವ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್